ವೆಲ್ಕಮ್ ಬ್ಯಾಕ್ ಟು ಮಿನಿ ಲಾಗ್. ಇನಿ ನಾನು ಸ್ಪೆಷಲ್ ಆದ ಪಂಪ್ಕಿನ್ ಸಾಂಬಾರು ಮಲ್ತೊಂದುಲ್ಲಾನು ಕಟ್ಟಿಂಗ್ ಪೂರ ಆದ ಸಾಂಬಾರು ಕೊದಿಪರದಿಯ ಫಸ್ಟ್ ನಾನು ಬಟಾಟೆ ಆ್ಯಡ್ ಮಲ್ತಾನು ಅಂಚೆ ಪುಲಿ ಕಿವುಚ್ಚುದು ಪಾಡೋಡು ನಮ್ಮ ಬೇಯ್ನಾಗ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಅಂಚನೆ ಬೇಳೆ ಟೊಮೆಟೊ ಪೂರ ಬೇಯ್ಪರದಿ ಇದಿತ್ತೆ ಕುಕ್ಕರ್ಡು ಪೂರ ಒಂಜಿ ಸಾಂಬಾರ್ ಪೌಡರ್ ಪಾರ್ದು ಕೊತ್ತೊಂದು ಸೊಪ್ಪು ಪಾರ್ದು ಒಗ್ಗರಣೆ ಪಾರ್ದು ಸಾಂಬಾರ್ ರೆಡಿ ಆಂಡು ಅಂಚನೆ ಬಂದಾಗ ಮುರುಮೀನು ಪತೊಂಬೈದಿತ್ತೇರು ಐನ್ ಮುರುಮೀನು ಇತ್ತುಂಡು ಮಾತ್ರ ಮುರುಮೀನು ಭಾರಿ ಶೋಕ್ ಇತ್ತು ಫ್ರೆಶ್ ಇತ್ತು ನಾವೆಲ್ಲ ಮಲ್ತದ್ದು ಮಸಾಲಾಗ ಪೂರ ಪಾರ್ದು ಯಾನು ಜೋಕ್ಲಿ ಒನಸು ಕೊರ್ದು ಬಂದಾಗ ಒಂಜಿ ನಾಯ್ದೆಲ್ಲ ಪುಚ್ಚೆದೆಲ್ಲ ಪೆಟ್ಟ ಒಂದಿತ್ತುಂಡು ಚೆನೆ ಬರ್ತದ ಮೀನು ಫ್ರೈ ಮಲ್ತದ್ದು ಯಾನ ಒನಸು ಮಲ್ತೊಂದು ಉಪ್ಪನಾಗ ಎನ್ನ ಫೇವ್ರೆಟ್ ಮೂವಿ ಬರೋಂದಿತ್ತು ಮಿಲನ ಮಸ್ತ್ ಫೇವ್ರೆಟ್ ಎನ್ನ ಎಷ್ಟು ಸತಿ ತೂತಿದ್ದು ಎಂಕೆ ಗೊತ್ತುಜ್ಜಿ ಅಂಚನೆ ಒನಸ್ಪುರ ಆದ ಎಂಕುಲಂಚಿ ಟೈಲ್ಸ್ ಚಾಯ್ಸ್ ಮಲ್ಪರೆಂದು ಬೈದಿತ್ತ ಪೋದಿತ್ತು ನಂಚೆ ಪುಸದೊಂದು ಟೈಲ್ಸ್ ತೂಕಂದು ಬೈದಿತ್ತ ಅಂಚೆ ತೂದು ಎಂಕಂತೂ ಮಸ್ತ್ ಇಷ್ಟ ಮಿನಿ ಲಾಗಿಡಿಗೆ ಏನು ಮಂತು ಟಾಟಾ ಬಾಯ್.